ಹಲೋ ನಮಸ್ಕಾರ ಮಾತರಿಗ್ಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಕುಲು ಈತ್ ಜನ ಇನಿ ಪಿದರ್ದಿನಿ ಇಶಾ ಫೌಂಡೇಶನ್ಗೆ ಚಿಕ್ಕಬಳ್ಳಾಪುರ ಉಪ್ಪುನಂಚಿನ ಇಶಾ ಫೌಂಡೇಶನ್ಗೆ ನಿಕಲೆಗ್ ಮಾತರೆಗ್ಲೋ ಗೊತ್ತುಂಡು ಸದ್ಯಗೂ ಯಾನಿತ್ತೆ ಬೆಂಗಳೂರುಡು ಉಲ್ಲೆ ಎನ್ನ ವೆಕೇಶನ್ ನಡುತ್ತೊಂದುಂಡು ಎನ್ನ ಮೆಗ್ದಿನ ಇಲ್ಲಡುಲ್ಲೆ ಎಂಕುಲು ನಮ್ಮ ಇಲ್ಲಾಡ್ದು ಪಂಡ ಎನ್ನ ಮೆಗ್ದಿನ ಇಲ್ಲಾಡ್ದು ಇಶಾ ಫೌಂಡೇಶನ್ ಚಿಕ್ಕಬಳ್ಳಾಪುರ ಉಪ್ಪುನತೆ ಮುಲ್ತೂರ್ದು ಅಡೆಗೆ 3 hours ಟ್ರಾವೆಲ್ ಉಂಡು 3 hours ಪೋದು ಪಿರ 3 hours ಬರೋಡು ಸೊ 6 hours ಟ್ರಾವೆಲ್ ಮಲ್ತದ ಆಂಡ ಎಂಕುಲ್ ಬುಡ್ನಾಗ ಒಂಚೂರು ಲೇಟ್ ಆಂಡ್ ಮಧ್ಯಾಹ್ನನೇ ಬುಡೋಡು ಎಂಕುಲ್ ಬುಡ್ನಾಗ ಬಯ್ಯ 5 o'clock ಆದಿತ್ತಂಡು ಸೊ ಆಲ್ಮೋಸ್ಟ್ ಈ ಟ್ರಾಫಿಕ್ ಮಾತ ಕ್ರಾಸ್ ಮಲ್ತೊಂದು ಪೋದು ಮುಟ್ಟಿನಾಗ 8 o'clock ಆದಿತ್ತು ನಾವೇ ಬಟ್ ಅನ್ಫಾರ್ಚುನೇಟ್ಲಿ ಲೈಟಿಂಗ್ ಮಾತ ದಾಲ ತಿಕ್ಕಜಿ ಬಟ್ ಅವೇನು ಆಯ್ತ ಪೊರ್ಲುನ್ ಮಾತ ತೂಯ ಎಂಕುಲು ಖುಷಿ ಆಂಡು ಮನಸ್ಸಿಗೆ ಅಂಚೆನೆ ಆಲ್ಮೋಸ್ಟ್ ಚಿಕ್ಕಬಳ್ಳಾಪುರಗೆ ರೀಚ್ ಆನಾಗ ಬರ್ಸಲ್ಲ ತಿಕ್ಕೊಂಡು ಎಡ್ಡೆ ಬರ್ಸಾವೆ ಬಟ್ ಇಡೇ ಬಂದಾಗ ಒಂಚೂರು ಮಾತ ನುಂಗುದಿತ್ತು ಸೊ ಬಲೆ ಇಶಾ ಫೌಂಡೇಶನ್ ಏಪಾಡ್ದಿಂಚ ತೂವೋಡೊಂದು ಮನಸ್ಸು ಆಸೆ ಇತ್ತು ನಾನು ಫೈನಲಿ ತೂಯೆ ಲೈಟಿಂಗ್ ಒಂಜಿ ಮಿಸ್ ಆಡು ಪನ್ಪುನ ಒಂಜಿ ಬೇಜಾರು ಬಟ್ ಲೈಟಿಂಗ್ಲ ತೂಪೆ ತೋಜೋಡು ಎಂಕುಲ್ ಪಿರ ಪ್ಲ್ಯಾನ್ ಮಲ್ತದ ಲೈಟಿಂಗ್ ತೂವರೆ ಎಂದುಗೋಸ್ಕರ 3 hours ಟ್ರಾವೆಲ್ ಅಫ್ಕೋರ್ಸ್ ಮಸ್ತ್ ದೂರ ಉಂಡು ಆಂಡಲ ಸೊ ಬಲೆ ನೇತು ಬ್ಯೂಟಿ ನಿಕುಲ ತೂದು ಎಂಜಾಯ್ ಮಲ್ಪಲೆ. ಈ ನನ್ನ ಮಗ ನನ್ನ ಫೋನ್ ಏನೋ ಮಾಡೋ ಕ್ಯಾಮರಾದಾನೆ ಬ್ಲರ್ ಆಗ್ತಿಲ್ಲ ಫೋಟೋ ಪೋಯ್ ಪಪ್ಪ ಸುತ್ತದ ಬರ್ಕ ಒಂಜಿ ಸುತ್ತು ಬರ್ಕ ಇಂದು ರಾತ್ರಿ 9:15ಕ್ಕೆ ಯೋಗೇಶ್ವರ ಲಿಂಗಕ್ಕೆ ಶಯನ ಆರತಿಯನ್ನು ನಡೆಸಲಾಗುತ್ತಿದೆ. ಭಕ್ತಾದಿಗಳನ್ನು ಅದರಲ್ಲಿ ಭಾಗವಹಿಸಬೇಕೆಂದು ಆಹ್ವಾನಿಸುತ್ತಿದ್ದೇನೆ. ಇಂದು ರಾತ್ರಿ 9:15ಕ್ಕೆ ಯೋಗೇಶ್ವರ ಲಿಂಗಕ್ಕೆ ಓಕೆ ಎಂಕುಲಿತ್ತೆ ಅಲ್ತು ಪಿದರ್ದು ಸೀದಾ ಬೈದಿನಿ ಎಂಪೈರ್ಗೆ ಅಲ್ಪ ಆ್ಯಕ್ಚುಲಿ 9:30ಗೆ ದಾದನ ಒಂಜಿ ಪೂಜೆ ಇತ್ತು ನಾವೇ ಗಡಿ ಅನೌನ್ಸ್ ಮಲ್ತೊಂದಿತ್ತೇರಿ 9:30ಗೆ ಪೂಜೆ ಉಂಡು ಮಾತೆಲ್ಲ ಬಲೆ ಆ ಪೂಜೆಗೆ ಒಂದು ಬಟ್ ಎಂಕುಲ್ 9:30 ಮುಟ ಸ್ಟೇ ಆಯ್ಜೆ ದಾಯ್ಪಂಡ ಎಂಕಲ್ನ ಡಿನ್ನರ್ ಫಿನಿಶ್ ಆವರ್ ಇತ್ತು ಡಿನ್ನರ್ ಆದ ಎಂಕುಲ್ ಪಿರ 3 hours ಟ್ರಾವೆಲ್ ಮಲ್ತಿದ್ದು ಇಲ್ಲಿ ಮುಟ್ಟೊಡತ್ತೆ ಐಗೋಸ್ಕರ 9:30 ಮುಟ ಸ್ಟೇ ಆಯ್ಜೆ ಎಂಕುಲ್ 9:10 ದಂಚಿ ಪಿದರ್ದು ಸೀದಾ ಬೈದಿನಿ ಎಂಪೈರ್ಗೆ ಬ್ಯಾಂಗ್ಳೂರ್ ಸಿಟಿ ಡುಪ್ಪುನ ಎಂಪೈರ್ಗೆ ಬೈದುಜ ಅಲ್ಪನೆ ಆನ್ ದ ವೇ ಹೈವೇಡ್
ಹೈವೇ ಎಂಚ ಇತ್ತುಂಡು ಪಂಡ ಸೈಡ್ ಡಿ ರೆಸ್ಟೋರೆಂಟ್ಸ್ ಅವೆ ಏತುಲ ಇತ್ತುಂಡು ನಮಕ್ ಓ ಅವೆನ್ ಸೆಲೆಕ್ಟ್ ಮಲ್ತದ್ ಪೋಲಿ ಬಟ್ ಎಂಕುಲ್ ಸೆಲೆಕ್ಟ್ ಮಲ್ತಿನಿ ಎಂಪೈರ್ ಇಡೇ ಬತ್ತದು ಡಿನ್ನರ್ ಫಿನಿಶ್ ಮಲ್ತದು ಬೊಕ ಎಂಕುಲ್ ಸೀದಾ 3 hours ಟ್ರಾವೆಲ್ ಮಲ್ತೊಂದು ಪೋದು ಇಲ್ಲ ಮುಟ್ಟುನಾಗ ಇಟ್ ವಾಸ್ 2 o'clock ಬೊಕ ಪೋದು ಸೀದಾ ಜೆತ್ತಿನಿ ಟಯರ್ಡ್ಲ ಆದಿತ್ತುಂಡು ಮಸ್ತ್ ಟ್ರಾವೆಲಿಂಗ್ ಪಂಡ ಅಂಚೆನೆ ಸೊ ಮುಲ್ಪ ತೂಂಡ ಒಂಜಿ ಕತ್ತಲೆ ಏತು ಲೇಟ್ ಆವಡು 10:30 11 12 ಅಂಡಲ ಜನಕುಲು ಆರಾಮದ್ ಬರೋದು ಪೇರು ಫುಲ್ ರಶ್ ಇತ್ತುಂಡು ಗೊತ್ತುನೆ ಎಂಕುಲು ಮುಲ್ಪ ಡಿನ್ನರ್ ಮಲ್ಪರೆಗು ಒಂಜಿ 15-20 minutes ವೆಯ್ಟ್ಲ ಮಲ್ತದ ಆ್ಯಂಡ್ ಫೈನಲಿ ಮುಲ್ಪ ಒಂಜೈತೆ ಪಾನ್ ತಿನ್ಕಾಂದು ಬೈದ ಮಾತೆಲ್ಲ ಒಂದು ಡಿಲೀಟ್ ಮಾಡ್ತೀನಿ ಒಂದಿದೆ ನೆಕ್ಸ್ಟ್ ಡೇ ಕಾಂಡೆ ಒಂಜಾತು ಫ್ರೆಶ್ ಮ್ಯಾಂಗೋಸ್ ಬೈದಿತ್ತುಂಡು ಕಾಯಿ ಉಂಡು ಒಂದು ನನಲ ಪರ್ಂದರೆ ಒಂಜಿ ವಾರ ಬೋಡು ಪೇಪರ್ಡೆ ಅವೆನ್ ಮಾತ ನೀಟಾಗಿ ಸ್ಪ್ರೆಡ್ ಮಲ್ತದಿಂಡ ಪರ್ಂದುಂಡು ಬಟ್ ಇಲ್ಲದ ಅಕಲೆಗೆ ಏರೇರೆಗೆ ಪ್ಯಾಕ್ ಮಲ್ಪೋಡು ಅಕಲೆಗೆ ಮಾತ ಒಂಜಿ ಅರ್ಧ ಪ್ಯಾಕ್ ಮಲ್ತದ ಆತುಂಡು ಪ್ಯಾಕ್ ಮಲ್ತದ ಆಯ್ ಬೊಕ್ಕ ಹಿಂಗೆ ರಿಯಲೈಸ್ ಆಂಡು ವೀಡಿಯೋ ಮಲ್ಪೋಡು ಒಂದು ಸೊ ಅರ್ಧ ಪ್ಯಾಕ್ ಆಯ್ ಬೊಕ್ಕ ಇತ್ತೆ ಒರಿದಿನೇನೆ ನಾನು ವೀಡಿಯೋ ಮಲ್ತೆ ಅಂಚನೆ ದೂರನ ಪಿದೈ ಪೋದಿತ್ತೇರೆ ನಾ ಹಸ್ಬೆಂಡ್ ಬೆನ್ ಬೊಕ್ಕತಾನೆ ಶಕುಲ್ ಪಿರ ಬನ್ನಾಗ ಜ್ಯೂಸು ಡೊನಟ್ಸ್ ಫ್ರೂಟ್ಸ್ ಮಾತ ಕನತೆರು ವಾಟರ್ಮೆಲನ್ ಮುಂದೆ ನಾ ಹಸ್ಬೆಂಡ್ ಕಟ್ ಮಲ್ತೀನಿ ಆ ಏಪಲ್ಲ ಇಂಚನೆ ಕಟ್ ಮಲ್ಪೇರು ತಿನ್ನಾರೆ ಮಸ್ತ್ ಖುಷಿ ಆಪುಂಡು ಗೊತ್ತುಂಡೆ ಇಂಚ ಕಟ್ ಮಲ್ತುಂಡ ಏತಲ ಆರಾಮದು ತಿನ್ನೋಲಿ ಆ್ಯಂಡ್ ಅಗೇನ್ ದಿಸ್ ಇಸ್ ನೆಕ್ಸ್ಟ್ ಡೇ ಬ್ರೇಕ್ಫಾಸ್ಟ್ಗೆ ತಿನ್ನಿ ಸ್ಯಾಂಡ್ವಿಚ್ ಒಂದೇನು ಪ್ರಿಪೇರ್ ಮಲ್ತೀನಿ ನಾ ಮೆಗ್ದಿನ ಹಸ್ಬೆಂಡ್ 2 types ಶುಗರ್ದ ಇದು ಪೆಪ್ಪರ್ ಖಾರದ್ Koshi sandwich. Thank you. ಒಂದು ಇಂಚನೆ ಎಂಕುಲ್ ಮಧ್ಯಾಹ್ನ ಆನಾಗ ಈ ಒಂಜಿ ಶಾಪಿಗೆ ಬೈತ ದಾಯ ಪಂಡ ದಾದಾಂಡಲ ಬೋಡಿತ್ತಿನ ತಿನ್ನರೆ ಇಂಚ ಮಾತ ಇಲ್ಲಡ್ಕುಲೊಂದು ತಿನ್ಕ ಅಂದು ಎನ್ನದು ಶಾಪಿಂಗ್ ಮಲ್ಪರೆಗೆ ಬೈದ ತನೀಶ್ ಅಂತೂ ಖಾಲಿ ಮ್ಯಾಗಿ ಚಾಕೋಸ್ ಚಾಕ್ಲೇಟ್ಸ್ ಕ್ರೀಮ್ ಬಿಸ್ಕಿಟ್ಸ್ ಉಂದೇನೇ ದೆತ್ತೋನು ಆ್ಯಸ್ ಆಲ್ವೇಸ್ ಡ್ರಿಫ್ಟ್ ಪೂರ ಮನ್ಪೋಚಿ ವಾಲೆ ಅಲ್ಲ ಅವಳು ವೈಟ್ ಕಲರ್ದಲ್ಲಿ ಇಚ್ಚಿ ಇತ್ತಿನದೇ ತೊನ್ ಎಲ್ಲೆಲ್ಲೋ ಶಾಪಿಂಗ್ ಮಾತ ಆದ ಅವಲೇ ಬರೀಟಿತ್ತಿನ ಒಂಜಿ ಜ್ಯೂಸ್ ಶಾಪಿಗೆ ಬರ್ತಾವೆ ಮಸ್ತ್ ವೆರೈಟಿ ಜ್ಯೂಸಸ್ ಇತ್ತುಂಡು ಯಾ ನೈಟು ಸೆಲೆಕ್ಟ್ ಮಲ್ತೀನಿ ಟೆಂಡರ್ ಕೊಕೊನೆಟ್ ಮಿಲ್ಕ್ ಶೇಕ್ ಮಸ್ತ್ ಕೋಲ್ಡ್ ಇತ್ತುಂಡು ಮಸ್ತ್ ಹೆವಿಲ ಆಂಡು ಪರ್ದು ದಾಯಪಂಡ ಈತು ಮಲ್ಲ ಲೋಟೆ ಜ್ಯೂಸ್ ಕೊಡ್ತೇರು ಬಟ್ ದಾದ ಮಲ್ಪನು ಹೇಗೋ ಕಷ್ಟಪಟ್ಟು ಕುಡ್ದೆ ಆ್ಯಂಡ್ ಫೈನಲಿ ಬರ್ಸ ಬರೋಂದುಂಡು ಈ 7 ಗಂಟೆ 7 ಗಂಟೆ ದಾದನ ಆತನ ಬರ್ಸ ಬರೋಂದುಂಡಿನಿ ಲುಕ್ ಎಟ್ ದಿಸ್ ಒಂದಕ್ಕೆ ಅತ್ತ ಕಾತುಂದಿತ್ತೀನಿ ನಾನು ನೇಕೆ ಕಾತುಂದಿತ್ತೀನಿ ನಾನು ವೆರಿ ನೈಸ್ ಗುಡುಗುಲ ಲೈಟದ್ ಬರೋಂದುಂಡು ಮಿಂಚಿಚ್ಚಿ ಆ ಲೈಟಿಂಗ್ ಇಡ್ತು ತೋಜುಂಟುಲೆ ಏಜ್ ಜೋರು ಬರೋಂದುಂಡು ಅದು ಜೋರ್ದ ಬರ್ಸಾತ್ ಬಟ್ ಬರೋಂದುಂಡು ವೆರಿ ಹ್ಯಾಪಿ ಇಂಚಿ ಗಾರ್ಡನ್ ಅಂಚಿ ಪೋಯಿ ಬಲೆ ಓ ಇಟ್ಟು ಮುಟ್ಟ ಬರ್ಸಾರಟ್ಟು ದೈ ಪೂರ ಹ್ಯಾಪಿ ಹ್ಯಾಪಿ ಆದುಂಡು ಗ್ರೀನ್ ತೋಜುಂಡು ಒಂಚೂರು ಬರ್ಸ ಬೂರಿ ಕೂಡ್ಲೆ ಮಾತಿನ ಲೈಫ್లో ಒಂಜೇ ಲೆಕ್ಕ ಒಪ್ಪುಜತೆ ಎನ್ನ ಲೈಫ್ ಬೇತೆ ಥರ ಬಿಸಿ ಇತ್ತುನ ಮೋಲ್ನ ಲೈಫ್ ಈ ಥರ ಬಿಸಿ ಆದು ಪುಂಡು ಇಲ್ಲದ ಬೇಲೆ ಮಲ್ತೋದು ಆಲ ಕೆಲಸಲ ಇಂಚ ಮಲ್ತೋದು ಪೊಲು ಎನಿವೇಸ್ ಈ ವಿಡಿಯೋ ಮಾತಿರೆಗ್ಲ ಇಷ್ಟ ಅನ್ನೋದನ್ವೇ ಪಿರಿ ಆಯ್ನಾತ್ ಬೇಗ ತಿಕ್ಕುವೆ ಬೆಂಗಳೂರ್ದ ವಿಡಿಯೋ ಡಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಸೀ ಯು ಸೂನ್ ಅಂಡ್ ಬೈ